ಮನಸ್ಸು ತುಳುವೆ ಪೆಲಕಾಯ್ದ ಲೆಕ್ಕ ಅಂದ್ ಪಣ್ಪಿನ ಪಾತೆರ ಒಂಜಿ ಉಂಡು. ಇಂಚಿತ್ತಿ ಮೆದು ಮನಸ್ಸುದ ತುಳುವೆರ್ನ ನೆರಡೆ ಎಂಚ ಉಪ್ಪು? ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ತುಳು ನೆರಡೆದ ಶಬ್ದಲೆನ ಬಗೆಟ್ ಒಂತೆ ತೆರಿಯೊನುಗ. ನೆರಡೆ ಅತ್ತಡ ನೆರ್ಪಣಿಡ್ ನಾನಾ ಬಗೆ ಉಂಡು. ಕೋಪೊಡು ನೆರ್ಪಿನ ಒಂಜಿ ಬಗೆ ಆಂಡ ಪಾತೆರ ಪಾತೆರೊಡೆ ಗೊತ್ತಾವಂದಿ ಲೆಕ್ಕ ನೆರ್ಪಿನ ರೀತಿಲಾ ಉಂಡು. ಅಂಚೆನೆ ಕೊಂಡಾಟೊಡು ನೆರ್ಪಿನ ಪೊರ್ಲುಲಾ ಉಂಡು. ನೆರಡೆದ ಶಬ್ದೊಲೆನ್ ಕೋಪೊಡು ಪಂಡ ಐತ ತೂಕನೇ ಬೇತೆ. ಅವ್ವೇ ಶಬ್ದೊನು ಕೊಂಡಾಟೊಡು ಪಂಡ ಐತ ದನಿಪೇ ಬೇತೆ. ಬಜಿ ಬಾಸೆದಾಂತಿನ ಪೊಣ್ಣು. ಏತ್ ಪಂಡಲ ಕೇನಂದಿನ ಮಲ್ತಿ ತಪ್ಪುನೆ ಕುಡ ಕುಡ ಮಲ್ಪುನಗಲೆಗ್ ಇಂಚ ಪಣ್ಪೆರ್. ಬಾಸೆದಾಂತಿ ಲೆಕ್ಕ ದಾದ ಮಲ್ಪುನು? ಒರ ಪಂಡ ಬಾಸೆ ಅರ್ಥ ಆಪುಜ? ಇಂಚ ಜೋರುಡು ಪಂಡ ಒಂತೆ ಆಂಡಲ ಬಾಸೆ ಬರು. ಅವ್ವೇ ಅಪ್ಪೆ ಆಯಿನಾಲ್ ಒಂಜಿ ಪಣ್ಣಿನ ಕೇನುಜೊಲು ಬಾಸೆದಾಂತಿನ ಪಂಡುದು ಕೊಂಡಟೊಡು ಮಗಲಿಗ್ ನೆರ್ಂಡ ಬಾಸೆ ಬರ್ಪಿನ ಆಂಡಲ ಎಂಚ? ರಡ್ಡ್ ಪೊಂಜೋನಗಲು ನೆರೊನ್ನಗ ಒರ್ತಿ ಶೂಂಟಿಂದು ನೆರಿಯೊಲ್ಡ ಕುಡ ಒರ್ತಿ ಯಾನ್ ಶೂಂಟಿ ಆಂಡ ಈ ಶೂಂಟಿಡುತ್ತಿನ ಪುರಿದೆ ಎಂದು ಪಣ್ಪೊಲು. ಇರುವೆರ್ನ ಲಡಾಯ್ದ ಮಧ್ಯಡು ಪಾಪ ಶೂಂಟಿದ ದಾದ ತಪ್ಪು? ದಾನೆಯ ಬೋರಿ ಬಸವ ಲೆಕ್ಕ ತಿರ್ಗುನು. ಇಂಚ ತಮ್ಮಲೆ ಸಮೆರಿಡು ಏರಾಂಡಲ ಜೋರು ಮಲ್ತೆರಡ ತಿರ್ಗದ ತಿನ್ಪಿ ಜವನೆರು ಸಾದಿಗೆ ಬರುವೆರು. ಅತೆ ಈ ದಾನೆ ಪೆರಿಯಪ್ಪೆ ಮಗೇನ ಅತ್ತ ಈ ದಾನೆ ಒರಿಯ ಮಗೇನ ಇಂಚಿತ್ತಿ ನೆರಡೆಲು ದುಂಬುದ ಕೂಡು ಕುಟುಂಬಡು ಸಾಮಾನ್ಯ. ನಿಕ್ಕದಾನೆ ಮಂಡೆಮಾರಿ ಮಂಡೆಮಾರಿ ಸೀಕ್ ಮರಿಯಲದ ಆ ದಿನಕುಲೆಡು ನರಮಾನಿನ ಪುಣತ ಲೆಕ್ಕ ಜೆಪ್ಡ ಒಂದು ತಿನ ಆ ಕಾಲ ಇತ್ತಂಡು. ಇತ್ತೆ ಆ ಸೀಕ್ ಮಲ್ಲ ರೀತಿಡು ಈಜ್ಜಿಡಲ ಮಂಡೆಮಾರಿಗ್ ಜನಕುಲು ನೆರ್ದು ನೆರ್ದು ಮಂಡೆಮಾರಿ ಶಬ್ದ ನೆರ್ಪಣಿಡು ಸೇರ್ದು ಪೋತುಂಡು. ಕಣ್ಣುದಾನಿ ನೆತ್ತಿಡುಂಡ ಕಣ್ಣು ಪುಡದು ಪೋತುಂಡ ಇಂಚ ನೆರಂಡ ನೆರಡ ಕೇನಿನಾಯೆ ಒರಗಾಂಡಲ ಕಣ್ಣು ಅರತ್ತದು ತೂವೆ. ಅಂಚೆನೆ ಕೆಬಿ ಪುಡದುಂಡ ಕೆಬಿ ತೌಲೈ ಒಲ್ಲೆ ಪೊಗುದುಂಡ ಪಂಡದು ನೆರಂಡ ಕೆಬಿ ಒರ ಚುರ್ಕಾಪುಂಡು. ಅಂಚೆನೆ ನರಮಾನಿ ಅಹಂಕಾರಗು ಜರೆದು ನೆರ್ಪಿನ ನೆರಡೆಲ್ಲ ಉಲ್ಲ. ವಾ ಹಂಸನಿಯ ನಿನ್ನ ನಿನ್ನ ಮಲ್ಲದಿಗೆಗ್ ತೂಬೂರ್ರೆ ಆಯಗ್ ತಿನ್ನಿನ ಕಣ್ಣುಡು ಬರ್ಪುಂಡು ತೋಜೋಡು. ವಾ ಚರ್ಬಿಯ ಮೊಲೆಗ್ ಅಹಂಕಾರನೆ ನಿನ್ನ ಬೀರಬೋಪಿನಿ ದಾನಿ. ಪೊಣ್ಣುಲೆಗೆ ಪಂಡದು ಕೆಲವು ನೆರಡೆಲು ಉಲ್ಲ. ಬಾರಿ ಮಲ್ಲ ತೂಟೆಯಾಲು ಮಲ್ಲ ಕೋಕಾಯಿ ಮಲ್ಲ ಸುರವಿದೆಯಿ ದಿಗಡ್ದಿ ದಿಮ್ಮಿ ಲೆಕ್ಕ ಪೋಪಲ್ತುಲಾಲು ಮಲ್ಲ ಗಾಂಧರಿ ಲೆಕ್ಕ ಮಲ್ಪುವಲು ಸೂರ್ಪನಕಿ ಅಲ್ಲ ಬಾಯಿ ಮಲ್ಲ ಬೊಂಬಾಯತ ನಿನ್ನ ಸುರ್ಪ ತೂವನು ಭಾರಿ ನಾಟಿದಾಲು ಸೋಗಲದಾದ ನಿನ್ನ ವಾರಾಪಟ ಪೊಣ್ಣನ ಆಲೊಂಜಿ ದಿಗಿನ ಪೋಪಿನ ಬಜಿ ಸಂತೆದೆ. ಚುರುಕು ಉಪ್ಪಂದಿನಗಲಿಗೆ ನೆರ್ಪಿನ ರೀತಿ ಕೇನ್ಲೆ I ಬರಿ ಚಂಡಿ ಕೊಂಬುಯ ಚಂಡಿ ಕೋರಿ ಲೆಕ್ಕ ಮಲ್ಪುವೆ. ಅವು ಬಜಿ ನನೆ ಪೋತಿನ ಪೇನಿಯ ಬಜಿ ನೈಕಿಯ ಜನ. ತುಳು ಭಾಷೆ ಪೊರ್ಲು ತುಳು ನೆರಡಲ ಪೊರ್ಲು. ನೆರಡಲೆಡು ಹಾಳು ನೆರಡಲ ಉಲ್ಲ ಎಡ್ಡ ನೆರಡಲ ಉಲ್ಲ. ಎಡ್ಡೆ ಪಂಡ ಬುದ್ಧಿವಾದ ಪಣ್ಪಿನ ಸರಿತಾದಿಗೆ ಕೊಣಪಿನ ನೆರಡೆಲು. ಅಂಚಾದು ಹಿರಿಯಕಲು ನೆರಿಯೆರಡ ಅವೆನು ಆಶೀರ್ವಾದ ಪಂಡದು ಎನ್ನುಲಿ. ಕಿರಿಯಕಲಿಗೆ ಜವಾಬ್ದಾರಿ ತೆರಿಪಾವೆರೆಗೆಂದು ನೆರಲಿ. ಬಂದುಲ ನೆರಡಲೆನು ಕೇಂದು ಬೇಜಾರ ಆಂಡೆ ಇಷ್ಟ ಆಂಡೆ ಪಂಡದು ಕಮೆಂಟೆಡ್ ಪಟೊನ್ಲಿ. ಅಂಚೆನೆ ಇಷ್ಟ ಆಂಡ ಬೇಜಾರು ಮಲ್ಪಂದ ಲೈಕ್ ಒಂಜಿ ಕೊರ್ಲಿ. ಸೊಲ್ಮೆಲು ಬಂದುಲೆ.